ಕೇಂದ್ರ ಸರ್ಕಾರದ ಜನವಿರೋಧಿ ನೀತಿರದ ವಿರುದ್ಧ ಸಿಪಿಐಎಂ ಉಳ್ಳಾಲ ಒತ್ತಿದ್ದು ಕುತ್ತಾರ್ ಸಂತೋಷ್ ನಗರಡು ಪ್ರತಿಭಟನೆಯನ್ನು ಸೋಮವಾರ ನಡೆಪಾಯಿರು. ಕೊರೋನಾ ವೈರಸ್ನಿಂದ ಕಾರ್ಮಿಕರನ್ನು ದೋಚುವ ಖಾಸಗಿ ಆಸ್ಪತ್ರೆಗಳಿಗೆ ಕೊರೋನಾ ವೈರಸ್ನಿಂದ ಖಾಸಗಿ ಆಸ್ಪತ್ರೆಗಳು ಲೂಟಿ ಕೊರತನಕ್ಕೆ ಕೊರೋನಾ ವೈರಸ್ನಿಂದ ಖಾಸಗಿ ಆಸ್ಪತ್ರೆಗಳ ಲೂಟಿತನಕ್ಕೆ ಇನ್ಕಿಲಾಬ್ ಜಿಂದಾಬಾದ್ ಸಿಪಿಐಎಂ ಜಿಂದಾಬಾದ್. ಈ ಪೊರ್ತು ಪಾತೆನ ಸಿಪಿಐಎಂ ಉಳ್ಳಾಲ ವಲಯ ಸಮಿತಿದ ಕಾರ್ಯದರ್ಶಿ ಕಾಮ್ರೇಡ್ ಕೃಷ್ಣಪ್ಪ ಸಾಲ್ಯಾನ್ ಆಡಳಿತ ಮಲ್ಪುನ ಕೇಂದ್ರ ಸರ್ಕಾರದ ಬೇಜವಾಬ್ದಾರಿದಾತ್ರ ಕೊರೋನಾ ಇನಿ ಈತು ಉಲ್ಬಣ ಆತಂಡು ಇಂದಿರ್ದು ಇನಿ ಬಡವಿರು ದಿಂಜ ತೊಂದರೆಯನ್ನು ಅನುಭವಿಸಾವಂದುಲ್ಲೇರು ಪಂಡದ ಆರೋಪಿಸಾಯರು. ಇನ್ನು ನಮ್ಮ ದೇಶಗೂ ಕೊರೋನಾ ರೋಗ ಬತ್ತದು ಒಂದು ಐನಾಜಿ ತಿಂಗಳು 30 ಲಕ್ಷದ ಹೆಚ್ಚ ಜನಕ್ಲೆಗ್ ಈ ರೋಗ ವೈದ್ಯನು ಅಂಚನೆ ಒಂದು 55,000 ಜನರಲ್ಲಿ ಹೆಚ್ಚ ಜನ ಈ ರೋಗ ಹೊಡೆದಾದ ಇನಿ ಮರಣ ಆಗ್ತಾರೆ. ಇನ್ನು ರೋಗ ದಿನ ಪೋಯ್ಲೆಕ್ಕನೆ ನಮ್ಮ ಜಿಲ್ಲೆಯದು ರಾಜ್ಯದ್ದು ದೇಶ ಮಟ್ಟಡು ಉಲ್ಬಣ ಆವೊಂದುಂಡು ದೇಕ ನಮ್ಮ ನೇರ್ದಾದ ಇತ್ತೆ ಸ್ವಾಗತ ಮಲ್ಪನಾರು ಪಂಡೇರು ನಮ್ಮ ದೇಶದ ಕೋಟಿ 2 ಕೋಟಿ 3 ಕೋಟಿಲ ಹೆಚ್ಚ ಜನಕ್ಕೂ ಇನಿ ಕೆಲಸ ಇಜ್ಜಂದೆ ಆಹಾರ ಇಜ್ಜಂದೆ ಬದುಕು ನಿರ್ಗತಿಕ ಸ್ಥಿತಿಟ್ಟು ಒಂಜಿ ಪೊರ್ತ ಒಣಸುಗಲ ಸಾಧ್ಯ ಜನ ಸ್ಥಿತಿಟ್ಟು ಕೋಟಿ ಕಟ್ಲೆ ಜನ ಇನಿ ಉಳ್ಳೇರು ಅಪಗ ನೇಕ ಮಾತಾ ವ್ಯವಸ್ಥೆ ಮಲ್ಪಡಾಯಿನಿ ನಮ್ಮನ್ನು ಆಡಳಿತ ಮಲ್ಪಡಂಚಿನ ರಾಜ್ಯ ಕೇಂದ್ರ ಸರ್ಕಾರ ಅಪಗ ಈ ರೋಗ ಒಂದು 4 ತಿಂಗಳು 5 ತಿಂಗಳು ದುಂಬು ಈತಿತ್ತಿನ ಇಜ್ಜಾಂಡು ಈ ದೇಶ ಸಾಧಾರಣ ಜಗತ್ತಿಡು ಇನಿ ರೋಗ ಇತ್ತಿಂಡಲ ಆರಂಭಡು ಜನವರಿದು ದುಂಬೆ ಚೈನಡು ಬೇತೆ ವಿದೇಶಡು ಈ ರೋಗ ಬತ್ತಂಡು ಪತ್ರಪಕ ಹಾಕಲು ಕೂಡಲೇ ಜಾಗ್ರತೆರಾದ ಐಕೆ ಬೋರ್ತರಂಚಿನ ವ್ಯವಸ್ಥೆಯನ್ನು ಮಲ್ತದು ಆ ರೋಗನು ಐನತ್ತು ಬೇಗ ತಡೆಗಟ್ಟರೆ ಸಾಧ್ಯ ಅಂಚನೆ ಐಟು ಬಾಧಿಸಿದಕ್ಲೆ ಬೋರ್ತರಂಚಿನ ಅಕ್ಲೆ ಮಾತ ವ್ಯವಸ್ಥೆ ಎಲ್ಲ ಆ ಸರ್ಕಾರಗಳು ಮಲ್ತದು ಅಪಗ ನಮ್ಮ ದೇಶ ಸರ್ಕಾರಗಳ ಅಪ್ಪಗಣೆ ಆ ಮುನ್ಸೂಚನೆ ಕೊರ್ತೇರು ಇತ್ತಡು ಆಡ ನಮ್ಮ ಆಡಳಿತ ಮಲ್ಪಡಂಚಿನ ನಮ್ಮ ದೇಶದ ಸರ್ಕಾರ ನಮ್ಮ ಕೇಂದ್ರ ಸರ್ಕಾರ ಬೇಜವಾಬ್ದಾರಿದಾದ ಇನ್ನು ಈ ರೋಗ ಈ ತೋಲ್ಬಣ ಈ ರೋಗ ಬರ್ತದೆ ನಮ್ಮ ದೇಶಗೂ ಆರಂಭ ನಿರ್ದಬಕ್ಕ ನಮ್ಮ ದೇಶದ ಮಾತಾ ರಾಜ್ಯಗಳ ಈ ರೋಗ ಪಸರಿಸಿದ ಬಕ್ಕ ಹೆಚ್ಚಿನ ಪಸರಿಸಿದ ಆಯ್ದ ಬಕ್ಕ ಒವ್ವೇ ಮುಂದಾಲೋಚನೆ ಇಜ್ಜಂದೆ ಒವ್ವೇ ಪಾರ್ಲಿಮೆಂಟ್ ಸೇರಂದೆ ಹತ್ರ ಅಸೆಂಬ್ಲಿ ಸೇರಂದೆ ನಮ್ಮ ದೇಶದ ಪ್ರಧಾನಿ ದಿಢೀರನೆ ಒಂಜಿ ಆದೇಶ ಕೊರಿಯರು ದಯಂದು ಪಂಡ ಇನ್ನಿಡ್ದು ಬಕ್ಕ ನಮ್ಮ ದೇಶಡು ಲಾಕ್ಡೌನು ಪಂಡ್ ಪರೀತಿ ಅಪಗ ಆರು ಲಾಕ್ಡೌನ್ ಆದೇಶ ಕೊರ್ಪಡೆ ದುಂಬು ಐನು ಸರಿಯಾದ ನಾತ ಪಾರ್ಲಿಮೆಂಟ್ ಲೆಪ್ಪಡ್ತಡು ವಿರೋಧ ಪಕ್ಷದ ಲೆಪ್ಪಡ್ತಡು ಐಕೊಂಜಿ ಸಮಾಲೋಚನೆ ಮಲ್ಪಡ್ತಡು ದೇಕ ಪರಿಹಾರ ಮಲ್ಪನೊಟ್ಟಿಗೆ ಜನಸಾಮಾನ್ಯನ ಬದುಕದ ಸ್ಥಿತಿ ಹೆಂಚ ಆಪಣ್ ಪರಿತಿನ ಆಲೋಚನೆ ಮಲ್ತದು ಐಕೊಂಜಿ ಮಾತ ವ್ಯವಸ್ಥೆ ಆಯ್ನೆಡ್ದು ಬಕ್ಕ ಈ ಒಂಜಿ ಲಾಕ್ಡೌನ್ ಮಲ್ಪಡ್ತಡು ಅಣ್ಣ ಮೇರು ಒವ್ವೇ ಆಲೋಚನೆ ಮಲ್ಪಂದೆ ಲಾಕ್ಡೌನ್ ಮಲ್ತೇರು ಲಾಕ್ಡೌನ್ ಮಲ್ತಿರೋದು ದಾನೆ ಅಂಡು ನಮ್ಮ ದೇಶಡು ನಮ್ಮ ರಾಜ್ಯಡು ದೇಶಡು ಅಲ್ಪ ರೈತರು ಕೃಷಿ ಅಕ್ಕಲ ಬೆಲೆ ಫಸಲು ಬರ್ಪಡ ಪಡ್ತಡು ಲಾಕ್ಡೌನ್ ಮಲ್ತಿರೋದವರ ಅಕ್ಕಲ ಮಾತ ಜಮೀನು ಕಂಡಡು ಭೂಮಿಡಿತ್ತಿನ ಬೆಲೆ ಅಲ್ಪಡೆ ಆಂಡು ಹೂವೇ ಬುಲೆಣ್ಣು ಕೊಯ್ಯರೆ ಸಾಧ್ಯ ಇಜ್ಜಂದೆ ಕೊಯ್ಯಂಡೆಲ್ಲ ಐನು ಮಾರ್ಕೆಟ್ ಕುದನ ಮಾರ್ಕೆಟ್ ಓಪನ್ ಇಜ್ಜಂದವರ ಅವು ಇಡೀ ಅಕ್ಕಲ ಭೂಮಿಡಿ ಮಣ್ಣು ಪಾಲಾದ ಪೋದು ಅಕ್ಕಲ ಬದುಕೆ ಮಣ್ಣು ಪಾಲಾಪಡೆ ವ್ಯವಸ್ಥೆ ಯಾದುಂಡು ಒಗಜ್ಮೆಂಟ್ ಕಾರ್ಮಿಕರು ಇನ್ನು ಗ್ರಾಮಾಡಳಿತರಂಚಿನ ಕಾರ್ಮಿಕರು ಅಕ್ಕಲು ಒಂಜಿ ರಾಜ್ಯಗೂ ವಲಸೆ ಬರ್ಪೇರು ನಮ್ಮ ರಾಜ್ಯಕ್ಕೆ ಬಾಂಗ್ಲಾ ಉತ್ತರ ಪ್ರದೇಶ ಅಸ್ಸಾಂ ಬಿಹಾರ ಬೇತೆ ರಾಜ್ಯದ್ದು ಇಡೇ ಬರ್ಪೇರು ಮುಲ್ತದ್ದು ಬೇತೆ ರಾಜ್ಯ ವಲಸೆ ಕಾರ್ಮಿಕರು ಹೋಗ್ಪೇರು ದಯಪಂಡ ಗ್ರಾಮೀಣ ಪ್ರದೇಶಗಳು ಮಾತೆರೆಗಳ ಬೋರ್ತರಾತ ಕೆಲಸ ಇಜ್ಜಾದವರ ಅಕ್ಕಳು ನಗರಕ್ಕೆ ಬರ್ತದೆ ಕೆಲಸ ಮಲ್ತೊಂದಿತ್ತೇರು ದಿಢೀರನೆ ಮೇಕಲು ಲಾಕ್ಡೌನ್ ಮಲ್ತಿದ್ದವರ ಅಕ್ಕಲು ಈ ಇಚ್ಚಿನ ಮುಲ್ಪ ಅಲ್ಪ ಇಚ್ಚಿನ ರಾಜ್ಯಡು ಕುಲ್ಲೇರ ಸಾಧ್ಯ ಇಜ್ಜಿ ದಯಪಂಡ ಅಕ್ಲಿಗೆ ಸರಿಯಾದ ಇಲ್ಲ ಇಜ್ಜಿ ಬೇಳೆ ಇಜ್ಜಿ ಆಹಾರ ಇಜ್ಜಿ ಅಕ್ಕಲ ರಾಜ್ಯಕ್ಕೂ ಪೋಲಿದ್ದು ಪಂಡ ಪೂರ ಬಂದ್ ಮಲ್ತೇವೆ ಬಸ್ಸು ಟ್ರೈನ್ ವಿಮಾನ ಪೂರ ಬಂದ್ ಮಲ್ತೇವೆ ಅಪಗ ದೇಕು ದುಂಬೆ ಈತ ದಿನ ತವಲ ಲಾಕ್ಡೌನ್ ಮಲ್ಪುವ ಐಕೆ ಮಾತಾ ವ್ಯವಸ್ಥೆ ಮಲ್ಪುಗ ಪಂಡ್ಪ ರೀತಿಡು ಅವಿನ ಪೂರ ಮಲ್ತಿಡ್ದು ಬಕ್ಕ ಆಸ್ಪತ್ರೆ ಬೆಡ್ದ ವ್ಯವಸ್ಥೆ ಬೋರ್ತ್ರಾದ ಮಲ್ತಿಡ್ದು ಬಕ್ಕ
ರೋಗಿಲೆಗೆ ಹೆಂಚಿನ ಮಾತು ಆಕಳಿಗೆ ಅವಶ್ಯಕ ಬರ್ದಗೆ ಮೆಡಿಸಿನ್ ಬೋರ್ತುನ ಅವೇನು ಪೂರಾಯ್ತ ಸಲಕರಣೆ ವ್ಯವಸ್ಥೆ ಮಲ್ತಿರೋದು ಬಕ್ಕ ಅದಕ್ಕೆ ಬೋರ್ತಂಚಿನ ಡಾಕ್ಟ್ರು ನರ್ಸ್ ಸಿಬ್ಬಂದಿ ಮಾತ ನೇಮಕ ಮಲ್ತಿರೋದು ಬಕ್ಕ ಒಂಜಿ ಹೆಂಚಿನ ತೊಂದರೆಗಳಾಗಿ ಸಮರ್ಪಕವಾದ ಎದುರಿಸರೆ ಸಾಧ್ಯ ಉಂಡು ಪಣ್ಪರಿತ ವ್ಯವಸ್ಥೆ ಮಲ್ತಿರೋದು ಬಕ್ಕ ಈ ಸೀಲ್ ಲಾಕ್ಡೌನ್ ಮಲ್ಪೋರ್ತಲು ಐ ದುಂಬೆ ಲಾಕ್ಡೌನ್ ಮಲ್ತಿರೋದವರ ಇನಿ ಲಕ್ಷ ಕಟ್ಲೆ ವಲಸೆ ಕಾರ್ಮಿಕರು ಅಕ್ಕಲು ಇತರ ರಾಜ್ಯಡು ಉಂತೆರ್ಲತ್ತು ಅಕ್ಕಲ ರಾಜ್ಯಗೂ ಪೋಯರ್ಲತ್ತು ದಯಪಂಡ ಬಸ್ಸು ವಿಮಾನ ರೈಲು ಓವೇ ಗಾಡಿ ಪೂರ ಬಂದ್ ಇಂಚಾದು ಪಡಗ ಕಡೆ ಕಕ್ಕಲು ನಡತೊಂದು ಸಾವಿರ ಕಟ್ಲೆ ಜನ ಅಕ್ಕಲ ರಾಜ್ಯಗೂ ಪೋಯರ ಆರಂಭ ಮಾಡ್ತಾರೆ ದಯಪಂಡ ಮುಲ್ಪ ಕುಲ್ಲರೆ ಅಕ್ಕಲಿಗೆ ವ್ಯವಸ್ಥೆ ಇಜ್ಜಿ ಮೂಲು ರೈಲ್ವೆ ಸ್ಟೇಷನ್ ಕುಲ್ಲುಂಡ 20 ಜನ 15 ತೆಚ್ಚ ಕುಲ್ಲರೆ ಸಾಧ್ಯ ಇಜ್ಜಿ ಬಸ್ ಸ್ಟ್ಯಾಂಡ್ ಕುಲ್ಲುಂಡ 20 ಜನ 15 ತೆಚ್ಚ ಕುಲ್ಲರೆ ಸಾಧ್ಯ ಇಜ್ಜಿ ಓಲ್ಲ ಮೈದಾಂಡು ಕುಲ್ಲರೆ ಸಾಧ್ಯ ಇಜ್ಜಿ ಅಪ್ಪಗ ಅಕ್ಕಲೆ ಕುಲ್ಲರೆ ಹಿಲ್ಲಿಜ್ಜಿ ಅಕ್ಕಲ ರಾಜ್ಯ ಪೋಯರ ಗಾಡಿ ಇಜ್ಜಿ ಅಕ್ಕಲು ವಾಸ್ ಇತ್ತಿಟ್ಟು ಬದುಕು ಪಣ್ ಬರೀತಿಡು ಅಕ್ಕಲು ಬಕ್ಕ ಸಾಧ್ಯ ಏನಾತ ಅಕ್ಕಲ ರಾಜ್ಯಗಳು ನಡತೊಂದು ಪೋಯರು ಅಪ್ಪ ನಡತೊಂದು ಪೋಡಾಗ ಐಟಿ ಎಲ್ಲ ಬಾಲೆ ಜೋಕುಲಂಡಿ ಪತ್ತೊಂದು ಐತಟಿಗೆ ಪೊಂಜನಕಲು ಕೆಲವು ಪೊಂಜನಕಲು ಬಂಜಿನಕಲು ಮುಕ್ಲೇನು ಮಾತ ನಡತೊಂದು ಪೋಯರು ನಡತೊಂದು ಪೋಪಣ ಮಧ್ಯೋಡು ಈ ಬೆಚ್ಚಗೂ ದೊಂಬುಗೂ ಆಹಾರ ಜಂದೆ ಆಯಸ್ಸಾದ ಮಧ್ಯೋಡು ಸಾವಿರ ಕಟ್ಲೆ ಜನ ಮುಟ್ಟ ಸೈತೇರು ಐತೊಟ್ಟಿಗೆನೆ ನಡತೊಂದು ಪೋಯಿನಕಲು ನಾವು ಮಾತ ತೂತ ಅಕ್ಕಲು ಬಚ್ಚಿದು ಟ್ರೈನ್ ಇತ್ತೆ ಪೋಪು ಜತ್ತ ಪಣ್ಪರಿತ್ತು ಟ್ರೈನ್ದ ಪಟ್ಟೆ ಜತ್ತದು ಗೂಡ್ಸ್ ರೈಲು ಬರ್ತದೆ ಪತ್ತು 100 ಚಿಲ್ಲರೆ ಜಂತ ಬೇಲಡೆ ರೈಲು ಪೋದು ಅವಳು ಸೈತ್ರೆ ನಮ್ಮ ತೋಂದು ಇನಿ ಬೆತೆ ಫ್ಯಾಕ್ಟ್ರಿ ಖಾಸಗಿ ಫ್ಯಾಕ್ಟ್ರಿ ಅದು ಬೆತೆ ತಿಂಗೋಲು ಸಂಬಳದ ಬೆದ್ದೊಂದು ನಕ್ಲೆಗೆ ಬೇಲೆಜ್ಜಿ ಅವು ಪೂರ ಬಂದಾತನು 2 ಕೋಟಿ 3 ಕೋಟಿ ಜನ ಆ ರೀತಿ ಬೇಲೆಜ್ಜಂದುಲ್ಲೆ ಬೊಕ್ಕೊಂದು ಮೈಟ್ ಬೆತೆ ರೀತಿ ಬೆನ್ಪುಣಕಲು ಮಾರ್ಗದ ಬೈಟ್ ಬೇರೆ ಮಾಡ್ಪುಣಕಲು ಬೇತೆ ರಿಕ್ಷಾದಕಲು ಬಸ್ಸು ಡ್ರೈವರ್ ಕಂಡಕ್ಟರ್ನಕಲು ಹೋಟೆಲ್ ಕೆಲಸ ಮಾಡ್ಪುಣಕಲು ಬೀಡಿ ಕಾರ್ಮಿಕರು ಅಂಗಡಿಲಿ ಕೆಲಸ ಮಾಡ್ಪುಣಕಲು ಬೆತೆ ಮಾಲ್ ಕೆಲಸ ಮಾಡ್ಪುಣಕಲು ಗ್ಯಾರೇಜಿನ ಕೆಲಸ ಮಾಡ್ಪುಣಕಲು ಟೈಲರ್ನಕಲು ಫೋಟೋ ಸ್ಟುಡಿಯೋದಕಲು ಸಾಮ್ಯಾಣದಕಲು ಕ್ಯಾಟ್ರಸ್ ಹಾಕಲು ಹಲವಾರು ವಿಭಾಗದ ಕೋಟಿ ಕಟ್ಟಲೆ ಜನ ಇನಿ ಆಹಾರ ಇಜ್ಜಂದೆ ಬೇಲೆಜ್ಜಂದೆ ಅಕ್ಕಲ ಗ್ರಾಮೋಡೆ ನಿರ್ಗತಿಕರಾದ ಉಪ್ಪುಡಂಚಿನ ಸಂದರ್ಭಡು ಈ ಸರ್ಕಾರ ಐಕು ಒವ್ವೇ ವ್ಯವಸ್ಥೆ ಮಲ್ಪಡೋದೇಕು ಹೋತಿಜಿ ನೇನು ಮಾತ ಮರೆ ಮಾಚರೆಗಾದ ಜನಕುಲ ದೇತ ಬಗ್ಗೆ ಒವ್ವೇ ಗಮನ ಕೊಂದರಂದು ಲೆಕ್ಕ ಸರ್ಕಾರದ ತಪ್ಪು ಈ ಧೋರಣೆದ ವಿರುದ್ಧ ಜನ ಆಲೋಚನೆ ಮಲ್ಪಂದ ಲೆಕ್ಕ ಮರೆ ಮೇಚರಾದ ಅಕ್ಕಲಿಗೆ ಬೇತೆ ರೀತಿದ ಅವ ಮಂದಿರದ ವಿಚಾರ ಆದಪ್ಪು ಗಡಿಗರ್ಸರದ ವಿಚಾರ ಆದಪ್ಪು ನೇನೇ ಮಲ್ತದ್ದು ಜನಕುಲಿಗೆ ಅಕ್ಕನ ತಪ್ಪುಡು ಮರೆ ಮಾಚುರಂಚಿನ ಕೆಲಸನು ನಮ್ಮ ರಾಜ್ಯ ಸರ್ಕಾರ ಕೇಂದ್ರ ಸರ್ಕಾರ ಮಲ್ತೊಂದು ಆಯ್ತೊಟ್ಟಿಗೆ ನಮ್ಮ ರಾಜ್ಯದ ದೇಶದ ಮಾಧ್ಯಮಗಳು ಇಂದುಲ ಜನಪರವಾದ ಆ ವಿಚಾರವನ್ನು ಕೊಡ್ಪುಜಿ ಇಂದುಲ ಆಡಳಿತ ಮಲ್ಪಣ ಅಕ್ಕಲ ರಕ್ಷಣೆ ಮಲ್ಪಣ ವ್ಯವಸ್ಥೆನೇ ಅಕ್ಕಲನೇ ಒಂಜಿ ಜನತಲಕ ಈ ಕೆಲಸ ಮಲ್ತೊಂದುಲ್ಲೆ ಇಂಚಿನ ಪೊರ್ತುಡು ಸರ್ಕಾರದಾದ ಮಲ್ತೊಂದು ತಿರೆಟ್ಟು ಒವೇ ಅಸೆಂಬ್ಲಿ ಪಾರ್ಲಿಮೆಂಟ್ ಸೇರಂದೆ ಕರೆಂಟ್ ಐನು ಖಾಸಗೀಕರಣ ಮಲ್ಪೈತೆ ಆರಂಭ ಪಂಡೇರು ಕರೆಂಟಿನ ಖಾಸಗೀಕರಣ ಮಲ್ಪೆರ ಒಂದು ಇನ್ನು ರೈತರಿಗೆ ಮುಲ್ಪ ನಮ್ಮ ಸರ್ಕಾರ ಒಂಜಿ ನಿಘಂಟು ಮಲ್ತರಂಚಿನ MS ಸ್ವಾಮಿನಾಥನ್ ವರದಿ ಆ ಒಂಜಿ ಕಮಿಟಿ ಮಲ್ತೇರಿ ಐಟಾರು ಸ್ವಾಮಿನಾಥನ್ ಒಂಜಿ ವರದಿ ಕೊರಿಯರು ನಮ್ಮ ದೇಶದ ನಮ್ಮ ರಾಜ್ಯದ ಲಕ್ಷ ಕಟ್ಲೆ ರೈತರು ಆತ್ಮಹತ್ಯೆ ಮಲ್ತೊಂದುಲ್ಲೇರು ಇಡೀ ಅಕ್ಕಲ ಕುಟುಂಬನೇ ಆತ್ಮಹತ್ಯೆ ಮಲ್ತೊಂದುಂಡು ಅಪ್ಪಗ ಅಕ್ಕಲ್ನ ಬುಲೆ ಪಡಂಚಿನ ಬುಲೆಟ್ ಅಕ್ಕಲಿಗೆ ಅಸಲಾಪುಜಿ ಇನ್ನು ಸಾಲ ಮಲ್ತದ್ದು ಬುಲೆ ಮಲ್ಪೇರು ಅವು ಪ್ರಕೃತಿ ಕೋಪ ಅವು ಬೊಲ್ಲ ಬತ್ತದ ಅತ್ರ ಬೆತೆ ರೀತಿ ತೊಂದರೆ ಆದ ಅವು ನಾಶ ಆದ ಇತ್ತಿನ ಸಾಲನ್ನು ಕಟ್ಟರೆ ಸಾಧ್ಯ ಒಂದೆ ಇನ್ನು ಭೂಮಿನ ಕಲೆ ಒಂದು ಭೂಮಿಲ ಕಲೆ ಬಕ್ಕ ಬದುಕರೆ ಸಾಧ್ಯ ಜಂದೆ ಆತ್ಮಹತ್ಯೆ ಮಲ್ತೊಂದುಲ್ಲೇರು ಅಪ್ಪಗ ಈ ಪೊರ್ತುಡು ನಮ್ಮನ್ನ ಆಡಳಿತ ಕೊಂಡ ಸರ್ಕಾರ ಎಂಕುಲ ರೈತರ ಪರವಾಯಿನ ಸರ್ಕಾರ ಎಂಕುಲ ಕಾರ್ಮಿಕರ ಪರವಾಯಿನ ಸರ್ಕಾರ ಎಂಕುಲು ದೇಕ್ ಬೋರ್ತ ವ್ಯವಸ್ಥೆ ಮಲ್ಪ ಓಟು ಕೊರ್ಲೇ ಪಣಿದು ಓಟು ದೇವೊಂದು ಪೋತೆ ಅವೇ ಪ್ರಕಾರ ರೈತರ ಆತ್ಮಹತ್ಯೆ ತಡೆಗಟ್ಟುವ ಅಂದ್ ಬಂಡೇರು ಅಪ್ಪಗ ಅಕ್ಕಲಿಗೆ ಸ್ವಾಮಿನಾಥನ್ ವರದಿ ಪ್ರಕಾರ ಅಕ್ಕಲಿಗೆ ಅಕ್ಕಲ ಬೆಲೆಗೆ 50% ಬೆಂಬಲ ಬೆಲೆ ಆ ಅಕ್ಕಲ ಬೆಲೆಗೆ ಸರ್ಕಾರ ಹೆಚ್ಚ ಕಾಸು ಕೊಡ್ದು ಅವನು ದೆತ್ತೊಂದು ಅವನು ಮಾರ್ಕೆಟ್ ಬಾರ್ದು ಜನಕುಲೆಗೆ ಆಯ್ತಾ ಆ ಸರ್ಕಾರ ಸಬ್ಸಿಡಿ ಆದರಡು ಕಮ್ಮಿಡಿ ಬೆಲೆಟ್ ಕೊರ್ಪುಣ ಮಲ್ಪಡೇನ ಬುಡ್ದು ಈ ಸರ್ಕಾರದಾದ ಮಲ್ತಂದು ಬಂಡ ನಮ್ಮ ಚರಿತ್ರೆಡೆ ಈ ದೇಶಡು ಸ್ವಾತಂತ್ರ್ಯ ಚಳವಳಿದ ಬಕ್ಕದ ಚಳವಳಿಂದ ಪಂಡ ಭೂ ಮಸೂದೆ ಚಳವಳಿ
ಐಕ್ಯಲ ಆತೆ ಮಾತೊಂಡು ಚರಿತ್ರೆ ಉಂಡು. ನಮ್ಮ ಪೂರ್ವಜರು ನಮ್ಮ ದೇಶಕ್ಕೂ ಸ್ವಾತಂತ್ರ್ಯ ಬೋಡದು ಎಂಚಿನಕಲ ತ್ಯಾಗ ಬಲಿದಾನ ಅದು ಹುತಾತ್ಮೆರಾದ ಸ್ವಾತಂತ್ರ್ಯ ನಂಗೆ ದೆತ್ತುಕೊತ್ತೀರ. 5 ಬಕ್ಕದ ಚಳುವಳಿ, ಭೂ ಹೋರಾಟ ಚಳುವಳಿ, ಭೂಮಿಗಾದ ಚಳುವಳಿ ಐಕೆ ನಮ್ಮ ಹಿರಿಯಕಲು ಎಷ್ಟೋ ಜನಕಲ ಪ್ರಾಣ ತ್ಯಾಗ ಮಾತು ಹುತಾತ್ಮೆರಾದ ಆ ಹೋರಾಟ ಮಲ್ತಿನ ಪರವಾದ ಈ ಒಂಜಿ ಗೇಣಿ ಪದ್ಧತಿ ಪೋದು ಉಳುವವಣೆ ಭೂಮಿಯ ಹೊಲದಡೆನಾಗಬೇಕು. ಏರು ಭೂಮಿಡ ಬೆನ್ಪಿನ ಆಡ ಭೂಮಿ ಪೊಡು ಬೆಳಂದಿನ ಒಂಜಿ ಭೂಮಾಲ ಕಡ 1000 ಕಟ್ಲೆ ಭೂಮಿ ಇತ್ತದು ಅವು ಫಲ ಇಜ್ಜಿ ಭೂಮಿಡ ಬೆನ್ಪುನಾಡ ಭೂಮಿ ಉಪ್ಪೊಡೋ ಪಣ್ಪರಿತ ಹೋರಾಟ ಮಲ್ತಿನ ಫಲವಾದ ಭೂ ಸುಧಾರಣೆ ಕಾನೂನು 1951 ವಿಷಯ ಬತ್ತನ ಬಂದಲ. ಆ ಕಾನೂನು ಬತ್ತದಾಯಕ ಗೇಣಿ ಪದ್ಧತಿ ಪೋಂಡು ಏರು ಭೂಮಿಡ ಬೆನ್ಪಿನ ಆಯನೆ ಆಡನೆ ಭೂಮಿ ಪೊಡೋ ಪಣ್ಪರಿತಿಡು ಕಾನೂನು ಬತ್ತಂಡು ನಮ್ಮ ರಾಜ್ಯಡ್ಲ 1974 ವಿಷಯ ಜಾರಿಯಾಣ ಅಪಗ ಐಟ್ ಒಂಜಿ ಕಾನೂನು ಹೆಂಚಿನ ಉಂಡು ಒಂದು ಪಂಡ ಏರು ಭೂಮಿಡಿ ಬೆನ್ಪೆ ರೈತೇನ ಆಯ್ ಮಾತ್ರ ಕೃಷಿ ಭೂಮಿನ ಕ್ರಯಗು ದೆಪ್ಪಡು ಅವಲ ಆಯ್ 5 ಎಕರೆ ಹೆಚ್ಚ ದೆಪ್ಪೆರೆಜ್ಜಿ ಆಯ್ತಾ ಉಲಾಯ್ಡೆ ఆయన ಕುಟುಂಬದಕ್ಕೂ ಕೃಷಿ ಬೆನ್ಪುಣೆ ಮಾತ್ರ ಭೂಮಿ ಕೃಷಿ ಭೂಮಿನ ಕ್ರಯ ದೆಪ್ಪಡು. ಬೆಳಗಿನ ಏರಾಲ ಶ್ರೀಮಂತೆ ಮಲ್ಲ ದುಡ್ಡದೆ ಕೃಷಿ ಭೂಮಿನ ದೆತ್ತದು ಬೆತೆ ಬೆತೆ ವ್ಯಾಪಾರ ಪಂಡ ಕೃಷಿ ಉತ್ಪತ್ತಿ ಆಪುಜಿ ಅಂಚಾಯದವರ ಆ ಒಂಜಿ ಕಾನೂನು ಇತ್ತು. ಆಯ್ಕೆ ಮುರಾಣಿ ಪಾರ್ಲಿಮೆಂಟ್ ಸೇರಂದೆ ಅಸೆಂಬ್ಲಿ ಸೇರಂದೆ ಈ ಕೊರೋನಾದ ಒಂಜಿ ಪೊರ್ತುಡು ಅವೇನೊಂಜಿ ಆ ಒಂಜಿ ಬೈದ್ರಂಚಿನ ಜನಕ್ಕಳಿಗೆ ಬೈದ್ರಂಚಿನ ಕಷ್ಟನು ಆ ರೋಗನು ಕಂಟಕನು ಅಕ್ಕಲು ಸದುಪಯೋಗ ಮಲ್ತದೆ ಉವೆ ಅಸೆಂಬ್ಲಿ ಪಾರ್ಲಿಮೆಂಟ್ ಸೇರ್ ಆ ತಿದ್ದುಪಡಿ ಕೊಂಡ್ಬತ್ತೈದು ಹೆಂಚಿನ ಮಲ್ತೇರನ್ನು ಕೊಂಡ ನನ್ನ ಭೂಮಿ ಏರೆ ರೈತರೇ ದೆಪ್ಪಡುದಿಜ್ಜಿ ಏರ್ಲಾ ಕಾಸುತ್ತನೇ 200-400 ಎಕರೆ ಮುಟ್ಟ ಒರಿ ಭೂಮಿನ ದೆಪ್ಪೊಲಿ ಆಯನ ಹೆಂಚಿನ ಮಲ್ಪೊಳಿ ಪಡ್ಪೊರಿತಿದೆ ಕಾನೂನು ಪಣದಾಯಕ ಮಸೂದೆಗೆ ತಿದ್ದುಪಡಿ ಕೊಂಡು ಬರ್ತೇನೆ ತಿದ್ದುಪಡಿ ಕೊಂಡು ಬರ್ತದೆ. ಇನ್ನೇನು ಈ ಭೂಮಿನ ಏರ್ಲ ವ್ಯಾಪಾರದೆ ಏರ್ಲ ಮಲ ಶ್ರೀಮಂತೆ 1000 ಕಟ್ಲೆ ಭೂಮಿನ ದೆತ್ತದೆ ಆ ಹೆಂಚಿನ ಮಲ್ಪೊಲಿ ಕೃಷಿ ಮಲ್ಪೊಡುದಲ್ಲ ಇಜ್ಜಿ ಐ ಮಧ್ಯಡು 1 ಎಕರೆ 2 ಎಕರೆ ಎಲ್ಲಿಯ ಪಾಪದ ರೈತ ಕೃಷಿ ಮಲ್ತೊಂದು ಇತ್ತಂದಾಂಡ ಆಗ ಈ ಭೂಮಿಡ್ ಕೃಷಿ ಮಂತು ಕುಲ್ಲರೆ ಬದುಕೆರೆ ಸಾಧ್ಯ ಜಾಯನ ಭೂಮಿಳ ಮುಕ್ಕಲ ಪಾಲ್ಗೆ ಪೋಪಡಂತಿನ ವ್ಯವಸ್ಥೆನ ಕಾನೂನು ಕೊಂಡು ಬರ್ತೇವೆ. ಬೊಕ್ಕೊಂದ್ಮೇಟ್ APMC ಕಾನೂನು ಕೊಂಡು ಬರ್ತೇವೆ. ಬೊಕ್ಕೊಂದ್ಮೇಟ್ ಕರೆಂಟ್ ರೈತರಿಗೆ ಕರೆಂಟಿನ ಮೀಟರ್ ಇಜ್ಜಿ ಅಪ್ಪಲು ಕರೆಂಟ್ ಉಪಯೋಗ ಮಾಡ್ಕೊಳ್ಳಿ ಬಿಲ್ ಕಟ್ಟೊಂದಿಜ್ಜಿ ಭಾಗ್ಯ ಜ್ಯೋತಿ ಎಲ್ಲ ನಿರ್ಗತಿಕರಣ ಬಡತನ ರೇಪಡುತ್ತೆ ಭಾಗ್ಯ ಜ್ಯೋತಿ ಬಿಲ್ ಮೀಟರ್ ಇಜ್ಜಿ ಐಕ್ ಕುಟೀರ ಜ್ಯೋತಿ ಐಕ್ ಮೀಟರ್ ಇಜ್ಜಿ ಅಪಕ ದೇಕ ಮಾತ ದಿಢೀರನೆ ಮೀಟರ್ ಪಾರ್ದೆ ಇನ್ನು ಖಾಸಗೀಕರಣ ಮಲ್ಪಡಂಚಿನ ವ್ಯವಸ್ಥೆಗೆ ಇನಿ ಪೋಂದುಂಡು ನಮ್ಮ ಈ ಕೇಂದ್ರ ಸರ್ಕಾರ ಐತೊಟ್ಟಿಗೆ ಸಾರ್ವಜನಿಕ ವಸ್ತು ಸಾರ್ವಜನಿಕ ವ್ಯವಸ್ಥೆ ಸರ್ಕಾರದ ಆಧೀನ ಉಡುಪಡಂಚಿನ ವ್ಯವಸ್ಥೆ ಅವು ಬ್ಯಾಂಕ್ ಆದುಪ್ಪು ರೈಲ್ವೆ ಆದುಪ್ಪು ಟೆಲಿಫೋನ್ ಆದುಪ್ಪು ಬೇತೆ ಬೇತೆ ರೀತಿಯ ಸಾರ್ವಜನಿಕ ವ್ಯವಸ್ಥೆದ ಶಾರಣೆ ಕಮ್ಮಿ ಮಲ್ತದ್ದು ಅವೆಲ್ಲ ಇನಿ ಖಾಸಗಿ ದನಿನಕ್ಲೆ ಕೊರ್ಪಡೆ ವ್ಯವಸ್ಥೆ ಈ ಸರ್ಕಾರ ಮಲ್ತೊಂದುಂಡು ಇಂಚಿನ ಪೊರ್ತುಡು ಬಕ್ಕೊಂಜಿ ಮೇಟ್ ನಮ್ಮ ರಾಷ್ಟ್ರೀಯ ಉದ್ಯೋಗ ಖಾತ್ರಿ ಯೋಜನೆ ಅವು ಗ್ರಾಮೀಣ ಪ್ರದೇಶಗಳು ಕೆಲಸ ಮಲ್ಪದ ಗ್ರಾಮೀಣ ಪ್ರದೇಶಗಳು ಕೃಷಿಗೆ ಸಂಬಂಧಪಟ್ಟದೆ ಗ್ರಾಮ ಮಟ್ಟದ ಅಭಿವೃದ್ಧಿ ಮಲ್ಪಡಂಚಿನ ಕೆಲಸ ಅವು ಒಂಜಿ ಕುಟುಂಬಗೂ 100 ದಿನದ ವರ್ಷಡು ಬೇಲೆ ಅಂಚಿನ ಹಾಕ್ಲಿಗೆ 180 ರೂಪಾಯಿ 200 ರೂಪಾಯಿ ಸಂಬಳ ಅವಿನ ನಮ್ಮ ಬಣ್ಪ ಇನ್ನು ನಗರಗೂ ಗ್ರಾಮ ಹಿಡಿತಂಚಿನ ಎತ್ತೋ ಯುವಕಿಯರೇ ಜನಕುಲು ಪೇಂಟಿಗೆ ಬೇಲೆಗೆ ಹೋದು ಪೇಂಟೆ ಬೇಲೆ ಜನಿತೆ ಪಿರ ಈ ಲಾಕ್ಡೌನ್ ದಾಖಲ ಊರಿಗೂ ಬೈದರು ಗ್ರಾಮವು ಬೈದರು ಅಂಚಾದು ಪುಡಗ ಈ ರಾಷ್ಟ್ರೀಯ ಉದ್ಯೋಗ ಖಾತ್ರಿ ಯೋಜನೆ ನಿಖಲು ವರ್ಷಕ್ಕೂ 100 ದಿನ ಹೊಡೆದು 200 ದಿನ ಮಲ್ಪಡು ಅಕ್ಕಳಿಗೆ 250 ರೂಪಾಯಿ ಸಂಬಳ ಹೊಡೆದು ದಿನಕ್ಕೂ ಕನಿಷ್ಠ 600 ರೂಪಾಯಿ ಸಂಬಳ ಮಲ್ಪಡು ಇನಿ ಅಕ್ಕಲ ಗ್ರಾಮೀಣ ಪರಿಸ್ಥಿತಿ ಕೆಲಸ ಹಾಪಡು ಗ್ರಾಮದ ಅಭಿವೃದ್ಧಿ ಹಾಪಡು ಪರ್ಬರಿತು ಬೇಡಿಕೆ ಇಲ್ಲ ಅವೇ ವ್ಯವಸ್ಥೆ ನೀನು ನಗರಗಳು ಕೊಂಡ್ಬರಡು ಗ್ರಾಮದ ಮಾತ್ರ ಪಣ್ಪರಿತಿರು ಪಣ್ಣೊಂದು ಐತೊಟ್ಟಿಗೆ ಇನಿ ರೈತರಾದಪ್ಪು ಕಾರ್ಮಿಕರಾದಪ್ಪು ಬೇತೆ ಬೇತೆ ಈ ಭಾಗಗಳು ಬೆಣ್ಪುಣಕರಾದಪ್ಪು ನೀ ಕೆಲಸ ಇದ್ದಂತೆ ಆಹಾರ ಇದ್ದ ಕೊಟ್ಟಡು ಈ ಒಂಜಿ ಬೇಡಿಕೆ ಅಂಚ ಪಂಡ ಪ್ರತಿ ಒಂಜಿ ಕಾರ್ಮಿಕ ಆಗಲ ಆಜಿ ತಿಂಗಳು ಮುಟ್ಟ ತಿಂಗಳಿಗೂ 7,000 ರೂಪಾಯಿಗಳ ಲೆಕ್ಕಲೆ ಅಕೌಂಟ್ ಪಾಡೋಡು ಪಣ್ಪರಿತಿದ್ದು ಒಂಜಿ ಬೇಡಿಕೆ ದಯಪಂಡ ಅಕ್ಲಗಿನಿ ಬೇಲೆ ಇಜ್ಜಿ ಎತ್ತೋ ಕೆಲಸ ಕಲೆ ಒಂದು ಪೋತೇರಿ ಬದುಕೆರೆ ಸಾಧ್ಯ ಇಜ್ಜಿ ಕನಿಷ್ಠ ಆಜಿ ತಿಂಗಳು ಮುಟ್ಟ ತಿಂಗಳಿಗೆ 7,000 ರೂಪಾಯಿ ಅಕಲ ಅಕೌಂಟ್ ಪೌಡು ಪಣ್ಪರಿತ ಬೇಡಿಕೆ ಬುಕ್ಕೊಂಜಿ ಮೈಟ್
ಏರ್ ಹರಿದೆತ್ತಣ್ಣ ಅವು APL ದಾಯಲಾದು BPL ದಾಯಲಾದುಪ್ಪು ಏರ್ಲಾದುಪ್ಪು ಬದುಕೆರೆಗೆ ಅವಶ್ಯಕತೆ ಹರಿ ಏರೆಗೆ ಬೋಡ ಅಕ್ಕಳಿಗೆ ಆದಿ ತಿಂಗೋಲು ಮುಟ್ಟ ಪ್ರತಿ ಒರಿಯಾಗ ತಿಂಗೋಲಿಗೆ 10 ಕಿಲೋ ತನಕ ಹರಿ ಕೊರಡು ಪಡ್ಪರು ಈ ಬೇಡಿಕೆ ಬಕ ಈ ಒಂದು ಸಾರ್ವಜನಿಕ ವ್ಯವಸ್ಥೆಯನ್ನು ಖಾಸಗೀಕರಣ ಮಲ್ಪಡಿನ ಬುಡಡು APMCಗೆ ರೈತರ ಕೃಷಿ ಭೂಮಿಗೆ ಕರೆಂಟ್ಗೆ ಐದು ಖಾಸಗೀಕರಣ ಕೊರ್ಪಡಾಗಿ ತಿದ್ದುಪಡಿ ಕೊಡತನ ನೇನು ಉಂತಾವಡು ಕಡೆಗಟ್ಟಡು ಮಾತಾರೀತಿಲ್ಲ ಜನಕುಲಿಗೆ ಬದುಕುಲಂಚಿನ ವ್ಯವಸ್ಥೆ ಮಲ್ಪಡು ಓಲು ಖಾಲಿ ಹುದ್ದೆ ಉಂಡ ಅವು ರಿಸರ್ವೇಷನ್ ಪ್ರಕಾರ ಅಂಗವಿಕಲರಿಗೆ ದಲಿತರಿಗೆ ಬಾಕಿ ರಿಸರ್ವೇಷನ್ ಅಂದಿತ್ತು ಭರ್ತಿ ಮಲ್ಪಡು ಬಕ ಇತ್ತೆ ಹೊಸ ಕಾಲೇಜಸ್ ಕೆಲವು ಕಾನೂನು ಕೊನೆಯಲ್ಲಿ ಕೆಲವು ಪಾಠಗಳು ತಿದ್ದುಪಡಿ ಮಲ್ತೊಂದುಲ್ಲೇರು ಚರಿತ್ರೆ ತಿದ್ದುಪಡಿ ಮಲ್ತೊಂದುಲ್ಲೇರು ಹೊಸ ಪಾಠ ಬಂತು ಐನು ಬದಲಾವಣೆ ಮಲ್ಪಡು ದುಮ್ಮದ ಲೆಕ್ಕ ಒಪ್ಪಡು ಪಡೆದು ಜನಪರವಾಯಿನ ಒಂದು 10-15 ಬೇಡಿಕೆಯನ್ನು ತೀದು CPM ಪಕ್ಷ ದೇಶಾದ್ಯಂತ 24 ತಾರೀಕು 29 ತಾರೀಕು ಮುಟ್ಟ ವಾರಾಚರಣೆ ಕಾರ್ಯಕ್ರಮ ಅಲ್ಪ ಮಲ್ತೊಂದು ಬಂದುಲೆ ನೇನು ಜನಕ್ಕಲೆಗೆ ದಯಪಂಡ ಇನಿ ಮಾಧ್ಯಮಲು ಇನಿ ಪೇಪರ್ಲು ಇನಿ ಟಿವಿಲು ಅವು ಇನಿ ಸತ್ಯಾಂಶಗಳು ತೋಜೋಣ ಕಮ್ಮಿ ಆಗ್ತದೆ ಜನಕ್ಕಲಿಗೆ ಓ ವಿಷಯ ತೆರಿಪವರ್ತುಂಡ ಐದು ತೆರಿಪವನ ಸ್ಥಿತಿ ಇಜ್ಜಿ ಅವು ಜನಕ್ಕಲ ವಿರುದ್ಧ ಓವು ಉಂಡ ಅವೆಂಡು ಬಾರಿ ಎಡ್ಡೆ ಕಾರ್ಯ ಪಂಪರಿತಿರೇನು ಪ್ರಚಾರ ಮಲ್ತೊಂದುಂಡು ಈ ಸಂದರ್ಭಡು ಜನಕ್ಕಲಿಗೆ ಅಲ್ಪ ಇಂಚನೆ ಅಲ್ಪ ಸಭೆ ಮಾಡ್ತದೆ ಈ ವಿಚಾರನು ತೆರಿಪಾಡು ಪಂಡದು ನಮ್ಮ ಮೂಲ ಉಳ್ಳಾಳ ಈ ಕ್ಷೇತ್ರಡು ಕನಿಷ್ಠ ಒಂದು 25-30 ಇಂಚಿನ ಸಭೆ ಮಾಡ್ತದೆ ವಿಚಾರ ತೆರಿಪಾಡು ಪಂಪರಿತೀನಿ ಈ ಒಂದು ಸಭೆ ಕೋಡೆನೇ ಆರಂಭ ಆಗ್ತದೆ ಅಂತ ಕೋಡೆ 24 ತಾರೀಕು ಇನಿ ಆಡಲ್ಲ ಕೋಡೆ 23 ತಾರೀಕಿಗೆ 2 ಕೋಡಿ ಸಭೆ ಆಗ್ತದೆ ಇನಿತ್ತೆ ಮೂಲ ಹಾಪುಡು ಒಂತೆ ಪುರ್ತಾನಕ್ಕೆ ಗಂಡಿಡ ಹಾಪುಡು ಒಂತೆ ಪುರ್ತು ದೇರ್ಲಾಟಿಡ ಬೈಯಾಗ 5 ಕಾಲ್ಪ ಪೆರಮುಂಡುಂಡ ಹಾಪುಡು ಅಲ್ಪ ಎಲ್ಲ 29 ತಾರೀಕು ಮುಟ್ಟ ಸಭೆ ಹಾಪುಡು ಅಂಚಾದ ವಿಚಾರಣು ಸರ್ಕಾರಗೂ ಒತ್ತೇನು ಮಾತ ನಿಕ್ಲು ತಿದ್ದುಪಡಿ ಕೊನೆದಾರ ಐನು ಪಿರದೆಪ್ಪಡು ಬಕ್ಕ ಖಾಸಗೀಕರಣ ಮಲ್ಪರೆ ಸಾರ್ವಜನಿಕ ವ್ಯವಸ್ಥೆಯನ್ನು ಪೋತಾರ ಐನು ಉಂತಾವಡು ಬಕ್ಕ ಜನಕ್ಕಲೆಗೆ ಬದುಕೆರೆಗಾದ ಆದಿ ತಿಂಗಳು ಮುಟ್ಟ ಮಾತಾರಿತ ಪರಿಹಾರ ಬಡವರಿಗೆ ರೈತರಿಗೆ ಬೀಡಿ ಕಾರ್ಮಿಕರಿಗೆ ಬೆತೆ ಕಾರ್ಮಿಕರಿಗೆ ಕೊರಡು ಪಂಪರಿತೀನಿ ಪಂಡೊಂದು ಒಂಜೆ ಮುರಾಣಿ ಒಂಜಿ ರಿಕ್ಷಾದಕ್ಲೆಗೆ ರಿಕ್ಷಾ ಕಾರ್ಮಿಕರಿಗೆ 5,000 ಕೊರ್ಪೆ ಪಂಡೆ ಇತ್ತೆ ಐಟು 3 ಲಕ್ಷ ರಿಕ್ಷಾ ಎತ್ತಿರಲ್ಲ ಮೂಲು 30,000 ಜನಕ್ಕೂ ನಲ್ನಾ ತಿಕ್ಕದಿಜಿ ತಿಂಗಳು ಗಟ್ಟಲೆ ಬೀಡಿ ಕಾರ್ಮಿಕರೇ ಕೆಲಸ ಎತ್ತೇರಿ 1 ಪೈಸೆಕ್ಲೆಗೆ ಪರಿಹಾರ ಇಜ್ಜಿ ಕಟ್ಟಡ ನಿರ್ಮಾಣ ಕಾರ್ಮಿಕರಿಗೆ 1,000 ಕೊರ್ಪೆ ಬಂಡೇರಿ 2,000 ಕೊರ್ಪೆ ಬಂಡೇರಿ ಅದಕ್ಕೆ 5,000 ಕೊರ್ಪೆ ಬಂಡೇರಿ ಅವಲ ಇನಿ ಐಟ್ಲ ಮಸ್ತ್ ಪರ್ಸೆಂಟ್ ಜನಕ್ಕಲಿಗ ದುಡ್ಡು ಬೈಜಿ ಆಂಡಲ ಅವು ದುಡ್ಡು ಒವೇ ಸರ್ಕಾರದ ದುಡ್ಡತ್ತು ಅಕ್ಕಲ್ಲ ಕಲ್ಯಾಣ ಬೋರ್ಡು ಸಬ್ಸಿಡಿ ಸಂಗ್ರಹತಿನ ಕಾಸು 10-15 ಕೋಟಿ ರೂಪಾಯಿ ಉಂಡು ಐಟ್ 5,000 ರೂಪಾಯಿ ತಕ್ಲೆಗೆ 10-15 ರೂಪಾಯಿಲ ಪ್ರತಿ ವರಿಲ ಕೊರ್ನಲ್ಲ ಕಾಸು ಉಂಡು ಆ 5,000 ರೂಪಾಯಿ ಬಂತ ಇನ್ನು ಮುಟ್ಟ ಮಾತ್ರ ಬರ್ತೈತಿ ತೀಜಿ ಅಂಚದೇನು ಮಾತಾ ಸರ್ಕಾರಗೂ ಗಮನ ಕೊಂಡ್ಬರ್ತದೆ ನೀನು ಸಮರ್ಪಕವಾದ ಜಾರಿ ಮಲ್ಪರೆಗಾದು ಬಕಾಕಲ ಜನ ವಿರೋಧಿ ಕಾರ್ಮಿಕ ವಿರೋಧಿ ಆ ಒಂಜಿ ತಿದ್ದುಪಡಿತ ವಿರೋಧಾದ ಮಲ್ಪನಂಚಿನ ಈ ಹೋರಾಟ ಅಗೋ ದಿಕ್ಕುಲು ಮಾತಾ ಬೆಂಬಲ ಕೊರಡು ಪಂಪರಿತ್ರಿ ಪಂಡದೆ CPIM ಉಳ್ಳಾಲ ವಲಯ ಸಮಿತಿ ಸದಸ್ಯರು ಕಾಮ್ರೇಡ್ ಮಹಾಬಲ್ ದೆಬ್ಬಿರಿಮಾರ್ ಎತ್ಕೊಂದು ಪ್ರಾಸ್ತಾವಿಕವಾದ ಪಾತೇರಿಯರು ಈ ಪ್ರತಿಭಟನಾ ಸಭೆತ ಉದ್ದೇಶದಾದ ಬಂಡ ಕರಿಣ 5 ತಿಂಗಳು ಈ ದೇಶಡ್ ಕೊರೋನಾ ಸಾಂಕ್ರಾಮಿಕ ರೋಗದಾದ್ರ ಅವಿಡ್ದು ಬಕ್ಕ ಬತ್ತಿನಂಚಿನ ಲಾಕ್ಡೌನ್ ಬೇತೆ ಸಮಸ್ಯೆಗಳು ಹಿಡ್ದಾದ್ರ ಈ ದೇಶದ ಜನಕ್ಕಲು ಒಂದು ರೀತಿದ ಹತಾಶರಾಗ್ತಾರೆ ದಯಗೊಂಡ ಜನಕ್ಕಲಿಗೆ ದಿನನಿತ್ಯ ಬೆಂದು ತಿನ್ಪುಣ ಜನಕ್ಕಲಿಗೆ ಇನಿ ಬದುಕು ನಾಶ ಆವೊಂದುಂಟು ಅವೇತೋ ಜನ ಕೋಟ್ಯಾಂತರ ಜನ ಇನಿ ನಿರುದ್ಯೋಗದ ಸಮಸ್ಯೆ ತನ್ನ ಇಲ್ಲು ಸೇರಿನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆಗ್ತದೆ ಈ ದಿಸೆಟ್ಟು ನಮಕ್ಕೆ ಮಾತಿರಲು ರಕ್ಷಣೆ ಕೊರಡಾಯನಂಚಿನ ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರಗಳು ಒಂದು ರೀತಿದ ಜನಕ್ಕಲ್ನ ಬದುಕನ್ನು ಒಂಜಿ ನಗೆಪಾಟಿಲಿಗೆ ಗೀಡಾಪನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಮಾಡ್ತದೆ ಜವಾಬ್ದಾರಿ ಇತ್ತಿನಂಚಿನ ಪ್ರಧಾನಿಗಳು ಅಥವಾ ಮುಖ್ಯಮಂತ್ರಿಗಳು ಜನಕಲನೊಟ್ಟಿಗೆ ಬೆರವಡಾಯನಂಚಿನ ಪೊರ್ತುಡು ಜನಕಲ್ನ ಬದುಕನ್ನು ಅನಾಥ ಕಷ್ಟ ಕೊರ್ಪನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆವೊಂದುಂಡು ಅವದಾದ ಬಂಡ ಜನಕಲ್ನ ಉದ್ಯೋಗದ ಭರವಸೆಯನ್ನು ಕೊರ್ಪನಂಚಿನ ಪೊರ್ತುಡು ಸರ್ಕಾರಿ ಸ್ವಾಮ್ಯ ಎಡುಪ್ತಿನಂಚಿನ ಹಲವಾರು ಕೈಗಾರಿಕೆಗಳನ್ನು ಮುಚ್ಚುನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆಗ್ತದೆ ನಂಗೆ ಗೊತ್ತುಪ್ಪು ಕರಿಣ ಆಜಿತಿ 5 ತಿಂಗಳು
ಕೊರೋನಾದ ಜನಕಲ ಸಮಸ್ಯೆಗೆ ಪರಿಹಾರ ಕೊರಡಂಚಿನ ಸರ್ಕಾರಗಳು ಅಖಿಲ ಗುಪ್ಪನಂಚಿನ ಆಸ್ತಿನ ಸರ್ಕಾರ ಕರಿನ ಸ್ವಾತಂತ್ರ್ಯ ಹೊಡೆದ ಬಕ್ಕ ಹಲವಾರು ಸಂಸ್ಥೆಗಳನ್ನು ನಮ್ಮ ದೇಶರು ಕಟ್ಟೊಂದು ಬೈದ್ರು ಅವು BSNL ಆದಪ್ಪು ರೈಲ್ವೆ ಆದಪ್ಪು ಏರ್ಪೋರ್ಟ್ ಆದಪ್ಪು ಇಂಚಿನ ಹಲವಾರು ಸಂಸ್ಥೆಗಳನ್ನು ಸರ್ಕಾರ ಜನಕಲ್ನ ಕೊಡುಗೆದ ಮುಖಾಂತರ ಕಟ್ಟೊಂದು ಬತ್ತಂಡ ಇನ್ನು ಕರಿನ 5 ತಿಂಗಳು ಲಾಕ್ಡೌನ್ ಮುಖಾಂತರ ಜನಕ್ಕೆ ಪ್ರತಿಭಟನೆ ಮಲ್ಪರ ಅವಕಾಶ ಇಜ್ಜಿ ಕೇವಲ ಎಲ್ಲೆಲ್ಲೇ ಪ್ರತಿಭಟನೆ ಮಾತ್ರ ಮಲ್ಪರ ಆಪುನಿ ಬೀದಿ ಬರ ಸಾಧ್ಯ ಜೀವನ ಪೊರ್ತನು ಅಕ್ಕಲು ಉಪಯೋಗ ಮಲ್ತದ್ದು ದೇಶದ ಆಸ್ತಿನೂ ಮಾರುವಂಚಿನ ಬೇಲೆ ಮಲ್ತಂದು ಅಪ್ಪಗನ್ನೇ ಏನು ಪ್ರತಿಭಟಿಸೋಡು ಪಂಡ ಗ್ರಾಮಡು ಪ್ರತಿಭಟಿಸಲು ಸಾಧ್ಯ ಅವಡು ಇನಿ ನಮ್ಮ ಉಳ್ಳಾಲಡು 27 ಜಾಗೆಡು 27 ಗ್ರಾಮದ ಪ್ರತಿ ಗ್ರಾಮದ ಪ್ರತಿಭಟನೆ ಆಯೋಜನೆ ಮಲ್ದರು ಕೋಡೆ ಅಮ್ಲಮಗರಡಾಂಡು ಕುತ್ತಾರ ತೇವಲಡಾಂಡು ಇನಿ ಮೂಲಾಂಡು ಪಿಲಾರಡುಂಡು ದೇರ್ಲಾಟೆ ಉಂಡು ಇಂಜಿನ ಹಲವಾರು ಸಭೆ ನಡೆತೊಂದುಂಡು ಅಪ್ಪ ಈ ಪ್ರತಿಭಟನೆ ನಮ್ಮ ಒಂಜಿ ಎಲ್ಲೆಲ್ಲ ಸ್ವರಣ ಕೊರ್ಪುನ ಮುಖಾಂತರ ದೇಶೋಡು ನಡಪನ ಮಾತಾ ಪ್ರತಿಭಟನೆ ಕಮ್ಯುನಿಸ್ಟ್ ಪಕ್ಷದೊಟ್ಟಿಗೆ ಕೈ ಜೋಡಿಸೋಡು ಬಂದು ಸಿಪಿಐಎಂ ಜಿಲ್ಲಾ ಸಮಿತಿ ಸದಸ್ಯರು ಕಾಮ್ರೇಡ್ ಯು ಜಯಂತ ನಾಯ್ಕ್, ಉಳ್ಳಾಲ ವಲಯ ಸಮಿತಿ ಸದಸ್ಯರು ಕಾಮ್ರೇಡ್ ಜನಾರ್ದನ್ ಕೆ, ಸಿಪಿಐಎಂ ಕುತ್ತಾರ್ ಪದವಿ ಶಾಖೆ ಕಾರ್ಯದರ್ಶಿ ಕಾಮ್ರೇಡ್ ಜಯರಾಮ್ ಕೆ, ಶಾಖಾ ಸದಸ್ಯರು ಸದಾಶಿವ ಕುತ್ತಾರ್, ದಾಮೋದರ್ ಕುತ್ತಾರ್, ಹರೀಶ್ ಕುತ್ತಾರ್, ಗಂಗಾಧರ್ ಕುತ್ತಾರ್, ರಾಮನಾಥ್ ಕುತ್ತಾರ್, ರೈತ ಕಾರ್ಮಿಕ ಮುಖಂಡರು ಶೇಖರ್ ಪ್ರತಿಭಟನೆದ ಮುತಾಲಿಗೆ ಹಿಡಿತಾರೆ.